ಹಂಗಿದ ಗುಬ್ಬಿ ಆಡ್ಲಿ ಗುಡ್ ಮಾರ್ನಿಂಗ್ ಮೈ ಪಾಡೊಂದುಲ್ಲ ಇനി ಮೈ ಪಾಡೊಂದುಲ್ಲ ಐಲೈನರ್ ಇದು ಹಾಯ್ ಗೊತ್ತುಂಟ ಮೈ ಪಾಡಿನ ಉದ್ದೇಶದಾಗ ಕಣ್ಣೊಂಥರ ಕ್ಲೀನ್ ಹಾಕು ನೀರು ಜಾಸ್ತಿ ಬೊಕ ದುಂಬಪುರ ಮೈ ಆತ ದುಂಬಪುರ ಐಲೈನರ್ ಇರ್ತದ ನೀವು ಕಾಂಡೆ ಕಾಂಡೆನೆ ಪಿದಾಡೊಂದುಲ್ಲ ಕಾಂಡೆ ಬಂಡ ಗಂಟೆ ಹೊರಂಬಾರೆ ಪತ್ತ ಒಂದು ಗೊತ್ತು ದಾಯ ಗೊತ್ತಿಲ್ಲ ದಾಲ ಬೇಲೆ ಈಗ ದಾಲ ಬೇಲೆ ಮೂಲ ಅಂಚೆರುಂಟು ಸಿಂಕುಡೆ ದಾರ ಗೊತ್ತಿಲ್ಲ ವಿಷಯ ಬ್ಯಾಂಕ್ ದಾಖಲ ಕಾಲ್ ಬೈದಂಡು ಸಾಲ್ಯಾನಿಗೆ ಲೆತ್ತಲೆ ಇಲ್ಲಾದುಳ್ಳತಾನು ಕಾಸು ಕೊರ್ಪಡಿಗೆ ಇಲ್ಲಾದುಲ್ಲ ಬಲೆ ದಾದ ವಿಷಯ ಅಂತೂಕ ಎಲ್ಲ ಬಲೆ ಬ್ಯಾಂಕ್ ದ ಪಾಸ್ಬುಕ್ ಆಧಾರ್ಲ ಪತ್ತೊಂದು ಬಲೆ ಅಂತೆ ದಾದ ವಿಷಯ ಪಂತು ಜರತೆ ಇಲ್ಲಾದುಲ್ಲ ಗೇಣರ ಅಂದು ಮಂಡ ಇಲ್ಲ ಇತ್ತರ್ನಾನೆ ಎಲ್ಲ ಬಲೆ ಖರ್ಚಿಗೆ ಅವಳ ಮಂತೆ ತೂಡಿತೆ ಹೋಗಿ ಹೋಗ್ತಾವ ಎತ್ತು ಕೊರ್ಪೇರು ಅಣ್ಣ ಇದೇ ಇರ್ದ ಇದು ನೀತೊರ್ತು ಹೋದಾತು ತಗಬೇನೆ ಕಾಂಡೆ ಕಾಂಡೇನೆ ಬೊಕ್ಕೊಂಜಿ ದಾದ ಪಂಡ ನಮ್ಮಕ್ ಕೋಡೆ ಮುರಣಿ ಪೂರ ದೊಂಬೆ ಇಜ್ಜ ಅಂಚ ಸೋಲಾತ ನೀರೇ ಬೇಕು ನಾನೇ ಮುತ್ತುಜಿ ಅದಕ್ಕೆ ನಾನೇ ಆಗ್ತದೆ ಸೋಲಾರ್ದ ನೀರು ಚೌಲಿ ಚಪ್ಪಟ್ಟೆ ಕುಡಸುರ ಆಗ್ತದೆ ಹೇರ್ ಫಾಲ್ ಅಂತೆ ಕಮ್ಮಿ ಆಗಿರ್ತದೆ ಹೋಯ್ ಇನ್ನಿಲ್ಲ ಹೊರ ಹೋಟೆಲ್ಗೆ ವಿಸಿಟ್ ಕೊಡ್ದು ಒಕ್ಕ ಬ್ಯಾಂಕ್ ಹೋಯ್ ಕಾಮಗಾರಿ ಪ್ರಗತಿಯಲ್ಲಿದೆ ಏತ ಪ್ರಗತಿ ಆಗ್ತದೆ ತೂಕ ದುಡ್ಡುವರ್ಕ ಒಕ್ಕ ಸೀದಾ ಬ್ಯಾಂಕ್ ಇದರ ಶುರು ಬ್ಯಾಂಕ್ ಹೋಯ್ ರೊಕ್ಕ ಹೊಟ್ಟೆಲೆ ರೊಕ್ಕ ನಮ್ಮ ಪೂಜಾ ನನಗೆ ಕೂಡ ಮೂರನೇರ ಕಮೆಂಟ್ ಬಂದಿತ್ತೆ ಸ್ಟ್ರೇಟಿಂಗ್ ಮನ್ ಪದರಕ್ಕಿಲ್ಲ ಪೂಜಾದ ಹೆಂಚರ ನೋಡೆ ಸ್ಟ್ರೇಟಿಂಗ್ ಮನ್ ಕೂಡ ಮಸ್ತ್ ಪೂಜಾ ಕೊಡ್ಚ ಇನ್ನು ಒಂದೇ ಪೂಜಾಲ್ ಮಸ್ತ್ ಕೂಂಡ್ ಫಾಲ್ ಆತ್ ಹೇರ್ ಫಾಲ್ ಮಸ್ತ್ ಥರ ಕಮ್ಮಿ ಆಗಿತ್ತು പക്ഷേ ಈ ವೆದರ್ ಅಂಚನೆ ನಮ್ಮ ಹೇರ್ ಫಾಲ್ ಹಾಕ್ನೋಕ್ ಲೇಪಲ್ಲ ಇಂಚ ಅಗಲದ ನೋಡಿ ನಿಜ ಸಾಫ್ಟ್ ಉಂಟು ಸಾಫ್ಟ್ ಉಂಟು ಒಂದು ಎಟ್ಟೆ ಮಸ್ತ್ ಅಗಲದ ಹೌದು ನೋಡಿ 5 ಎಟ್ಟೆ ಬಂಚಿದ ಹೌದಲ್ಲ ಇದಾರಲ್ಲ ಏರ ತಿಕ್ಕಿರ್ ಬಂದು ಸಾಲೇನ ಅರ್ಧಡ್ ಬಿಡ್ದು ಹೋಗಿ ಅರ್ಧಡತ್ತವ ನೆಟ್ಟೆ ಟರ್ನ್ ಮನ್ಪರೆ ಎಂಕ್ ಟರ್ನ್ ಮನ್ಪ ಎಂಕ್ ಕೊಡಿಗೆ ನಮ್ಮ ಜಪ್ಪು ಎಂದೆ ಬಂತು ನಾನು ಜಪ್ಪುನೆ ಒಬ್ಬೆನೇ ಆಡ್ಲು ಒಂದು 5 ದಿನ ಆಗಿವೆ ಅಂಚೆ ಹೋಯರು ನಮ್ಮ ಏರಿಯಾದಲ್ಲೇ ಎಂಚುಂಡು ಅತಿ ಒಂದು ಪೊಣ್ಣು ನಡು ಮಾರ್ಗಡು ಬುಡ್ದು ಹೋಗ್ತಾರೆ ನಡು ಮಾರ್ಗಡು ಬೀಸೋಡು ಊಟ ಬಿಡ್ತು ಬಲೆ ಇರ್ನೊಟ್ಟಿಗೆ ಬರೋಲ್ಯಾ ನಾನು ಅಂಚೆ ಮತ್ತೆ ಬರ್ಪೂಜಿ ಒಟ್ಟಿಗೆಲ್ಲ ಅಂಚೆ ಮತ್ತೆ ಬರ್ಪೂಜ ನಮ್ಮ ಲೊಕೇಶನ್ ಹೋಟೆಲ್ ರೀಚ್ ಆಯ ದಾದ ದುಂಬುದ ಬಿಲ್ಡಿಂಗ್ ಅತ್ತ ದುಂಬುಪುರ ಕಿರಾವ್ ಸೈಡ್ ಕಿರಾವುದಪುರ ಸೈಡ್ ಸಾರ್ನೆ ಆದಿಜ್ಜಂಡಿ ಸಲ ಪೂರ ಅವು ಪೂರ ವೈರ್ ಪೂರ ದಿಟ್ಟುದು ಕೊಡ ಸಾರ್ನೆ
ಉಂಟು ಗಂಡ ಹತ್ತು ಸ್ಕೂಲ್ ಉಂಟು ಕೆಂಪು ಇದು ಕೆಂಪು ಬೇಕೆ ನಾನು ಸಿದ್ದೇರ ಬಂದಿಲ್ಲ ಮಾಡುವ उलाई पोई नहीं मोल नमा लक्का होता है लक्का इन्हें खाता है लक्का को खुला जाएगा चले जा रहा पता ಪಾಯಿಂಟಾ ಓ ನಮ್ಮ ಸ್ಟೇಟ್ ಬ್ಯಾಂಕ್ ಹಾಂ ಹೆಲ್ಮೆಟ್ ಒಂದು ನೆನಪೇ ಅಪ್ಪಜಿಂದೆ ಹಾಂ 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 ಹೆಂಗೆ ಕೂಡ ಕಾಲ್ ಮಲ್ದಾರು ಕಾಸು ಕೊರ್ಪೆ ಬಂತಾರು ಅಂಚಾನು ಬುಕ್ ಹೊತ್ತೊಂದು ಬೈದೆ ಬನ್ಲೆ ಎಂಚ చెప్పండి చెప్పుగా ಸರಿಗೆ ಕನೆಕ್ಟ್ ಆಗುತ್ತೆ ನೀವು ಮಾತಾಡಿ ಕೇಳೋದು ಅಕಸ್ಮಾತ್ ಎರಡು ಆಕ್ಟಿವೇಶನ್ ಇದ್ದರೆ ಒಂದು ಯಾವ್ದು ಬೇಕು ನಿಮಗೆ ಫ್ರೀ ಕಾರ್ಡ್ ಆಗಿ ಇದನ್ನು ಬೆಂಚ್ ಯೂಸ್ ಆಗೋದಲ್ಲ ಅದೇ ಕಾಸು ಕೊಡ್ತಾರೆ ಬರ್ತಾರೆ ದೊಡ್ಡ ಇದು ಅಲ್ಲ ದೊಡ್ಡನ ಇದು ಅಲ್ಲ ದೊಡ್ಡ ಕಾಸ್ಕೊಂಡೆ ತಾವೀರೆಗ್ ನನ್ನ ಫೋಟೋ ತೆಪ್ಪಿ ನನಗೆ ವೀಡಿಯೋ ತೆಪ್ಪು ಅರ್ನ ಹಂಗಿದ ಗುಬ್ಬಿ ಆಡ್ಲಿ ಅಲ್ಲ ಅಕೌಂಟ್ ಉಂಡು ಮೂಲೆ ಎನ್ನ ಪಂಡ ರೀಸೆಂಟ್ ದಿಂಬು ಕಾರ್ಪೊರೇಷನ್ ಇತ್ತು ಆಂಡಲ ಮುಲ್ಪ ಮಲ್ತಿತ್ತು 5 ವರ್ಷ ಮುಟ್ಟ ಆಂಡಲ ಎಂಕ ಬೈದಿಜ್ಜಿ ನನಗೆ ಮಾತ್ರ ಹ್ಞೂ ಕ್ಲಿಯರಾ ಬಿಸ್ನೆಸ್ ತಗಲೆ ಹೋಟೆಲ್ ದಮ್ ಓ ಪಂಚ ಆಯುಷಿಗೆ ಒಂಜಿ ಶ್ಯಾಂಪು ಆವಡು ಆಯುಷಿನ ಶ್ಯಾಂಪು ಹೋಗಿದೆ ನಂಚೆ ನಂಗೆ ಜೋರು ತರಬೇನಲ್ಲ ತರಬೇನೆ ಒಂದು ಟ್ಯಾಬ್ಲೆಟ್ಲ ಆವಡು ಹಾಂ ಬೋಕು ಬಿಸಿಲೊಟ್ಟು ಪೂರದ ತಂದು ಕೂಡ ಮತ್ತೆ ಹೋಟೆಲಿಗೆ ಸಾಲಿಯಾನಿಗೆ ಬತ್ತನ ಪೋಯರ್ನೆ ಮನಸ್ಸಿಜ್ಜಿ ಹೋಟೆಲಿಗೆ ಬೇಲೆ ಆಗಿತ್ತು ನಾವೇ ಗೋಕಲ ಮನಸ್ಸಿಜ್ಜನಿನ ಮನಸ್ಸು ಪೋಪನ ಅಂತಾರೆ ಅದು ಅಂಚ ಯಾನ್ ನೆನ್ತೀನಿ ನಿಕ್ಲಿಗೆ ಹೋಟೆಲ್ ಸುರುಟು ಎಂಚ ಇತ್ತುಂಡು ಒಂದು ವೀಡಿಯೋ ಮಲ್ತಿ ಕೊಡು ಬೊಕ್ಕ ಎಂಚ ಆಂಡೊಂದು ವೀಡಿಯೋ ಮಲ್ತಿ ಕೊಡು ಬೊಕ್ಕ ಅವನು ಒಟ್ಟಿಗೆ ಪಾಡೋಡೊಂದು ಬಟ್ ಅವು ಮಸ್ತ್ ಲೇಟ್ ಆಗುಂದು ಆಪುಂಡು ಅವ್ರು ಅನ್ನೆಂಜಿದಾದ ನಾಡ ಸ್ಟೆಪ್ ಬೈ ಸ್ಟೆಪ್ ಕಾಮಗಾರಿ ಬೇಲೆ ಆಪುನ ತೋರಿಸ್ಕೋಲ್ಲದ ಬಂದು ಅಂಚಾಂಡು
ಜೋಡು ಬಸ್ ಅಲ್ಲ ವಾ ಡಿಜೆಗೆ ಏನುಂಡು ನೇರದ ಕುಂಬಾರ ನೀ ನಮ್ನೆ ಹಾ ಪತ್ತದೆ ಬಿಡ್ಲೆ ಕುಂಬಾರ ಒಂದು ಇಲ್ಲೇರು ನಮ್ಮ ಕ್ಯಾಶ್ അതിനനുസരിച്ച് എന്തൊക്കെ കൊടുക്കാൻ അതേപോലെ നമ്മ പെയിന്റ് പൂര ಮಂತಂಡ ಆತ ಶೋಕಾಪು ಜತ್ತ ನರಕಾಪುಣ ಅದಕ್ಕೆ ಗೋಡ್ರೇಜ್ ತಕ್ಕ ಮಲ್ಪು ನಕಲ್ಡನೆ ಪೇಂಟ್ ಕೊರ್ಕಾನ್ ಇಂದೆಕ್ಲ ಪಾಲಿಶ್ ಮಾಡ್ಬೇರೆ ಅಂದೆ ಬ್ಯಾಂಕ್ದು ಬತ್ತಿ ಹೋಗ ನಿಕ್ಲಡ ವಿಶ್ ಪಂಡ್ರೆಲ್ಲ ಆಯ್ತು ವಿಡಿಯೋ ಎಲ್ಲ ಮಲ್ತಿದ್ವಿ ಪಡ್ದು ಅದಾಯಿರಂಡು ಇಲ್ಲಾಡು ಅವನ್ ತಿಂದು ಕೂತಾರ ಇಲ್ಲಾಡು ಸೋಕು ಪಿದಾಡೋಡು ನಂತನು ಎಂದ ನೆನಪು ಅಂತ ಪಂಡ್ರೆ ನೆನಪಾಯ್ಜಿ ಅತ್ತ ಬತ್ ಬಿಸಿ ಇತ್ತೆ ಬತ್ತು ನಿಂಗೆ ರೆಸಿಪಿದ ವಿಡಿಯೋ ಎಡಿಟ್ ಆದಿತ್ತು ಅಪ್ಲೋಡ್ ಆದಿತ್ತು ಬಟ್ ಐನ ಅಂದಕ್ಕೆ ಪಾಡುವ ನಮ್ಮ ಶೆಡ್ಯೂಲು ಪಾಡಿನಾಗ ಅದು ಸುಮಾರು ಬೇಲೆ ನಾವು ಆದಿಜ್ಜಾಂಡ ಅಂಚ ಅವು ಮಲ್ತಿನಟ್ಟು ಬಾಕಿ ಆಯೆ ನಾನು ಎಂಚಿನ ಪಂಡ್ರೆತ್ತೆ ಹಾಂ ಮೇರೆ ಗೊಂಜಿ 8 ಲಕ್ಷ ತಿಗಿಂದಿ ಸ್ಟೇಟ್ ಬ್ಯಾಂಕ್ ಕಾಲ್ ಮಲ್ತದು ಲೆತ್ತದು ಅರೆ ಕುರಿಯರ್ ಐಟಿ ರಿಟರ್ನ್ ಅದು ಶಾಲ್ಯಾನಿಗೆ ಲೆತ್ತದು ಉಂದುಲ ಕೊರ್ಪೇರು ಆ ಪೊಣ್ಣಾಗ ಪಾಪ ದಾದ ಪನೋಡು ನಿಜ ಮೇರು ಪಾತೆ ನಮ್ಮನೆ ಬುಕ್ಕು ನನಗೆ ಮಲ್ತೇನೆ ಶಾಲ್ಯಾನ ಕುರೆ ಯಾನ್ ಮಲ್ಲ ಮಲ್ಪಗೆ ಎತ್ತರದ ಮಲ್ಪಗ ಅನ್ಪು ಆರು ಮಲ್ಲ ಕುರೆ ಅವೇನೆ ಪೇಂಟ್ ಹಾಕುಗ ಅದು ಕಾಸುಂಡು ಪೂರ ಮೂಲೆಡು ಊರಿದಿನ ಅವೆಲ್ಲ ಅಕ್ಕ ಅವನು ಕಾಯಿನ್ ಉಂಡು ಅಲ್ಲ ಬೇಡ ಸುಮಾರು ತಿಕ್ಕು ಕೊರ್ಪುನ್ನಿಕ್ಕೆ ಯಾನುಂಡತ ಡಿಮಾರ್ಟ್ ಅತ್ತಂಡ ನಮ್ಮದು ಬಿಗ್ ಬಜಾರ್ ಕನ್ನತೀನಿ ಅಲ್ತು ಅತ್ತಂಡ ಬೊಕ್ಕ ಒಲ್ತುಲ ನಮ್ಮ ಶಾಂಪು ಆಡು ಕ್ರೀಮ್ ಆಡು ಇಲ್ಲ ಮಧ್ಯಾಹ್ನ ಬರ್ತದೆ ಕೋಟದ ಉಪ್ಪು ಉಪ್ಪು ದೀತೆ ಅಂಚ ಬೊಕ್ಕ ನಾನು ಮೆಡಿಕಲ್ ಇರ್ದೆ ಅಂಚ ಆಯುಷ್ ಶಾಂಪು ಪಂಡೆ ನೀ ಮತ್ತಿ ಸಿಂತಾಲ್ ಉಂದು ಈ ನೀ ಮುಂದು ಪಂಡ ಡಿಮಾರ್ಟ್ ಪುರ ಪೋಣ ಮಾತ್ರ ಮಲ್ಲ ಕನಪುನು ಮೆಡಿಕಲ್ ಪೋಂಡ ಎಲ್ಲಿಯಾನೆ ಸಾಲ್ಯನ್ನ ಹೋಟೆಲ್ ಬಂದ ಅಂಚ ಎಲ್ಲಿಯ ಇದನ್ನ ಚುನ್ನನ ತೋರ್ಸ್ಪಾವೆ ಅನ್ನಿಕ್ಲಿಗೆ ಚುನ್ನನ ಶಾಂಪ್ ತೋರ್ಸ್ಪಾವೆ ಓಲ್ ದಕ್ಕದೇನ ಇಜ್ಜಿ ಬಾಟ್ಲು ಚುನ್ನ ಓ ಚುನ್ನ ಶಾಂಪುದ ಬಾಟ್ಲು ಉಂಡು ದಕ್ಕದ ಅವು ದಕ್ಕದ್ಲ ಆತಂತ ತೂಯರ್ಲಿ ಆಯ್ತಾ ರೇಟ್ ತೂಯರ ಬೋಡಿತ್ತು ನಂಗೆ ಮಲ್ಲೆತ ಏತು 547 ಸಾಧ್ಯನೇ ಇಜ್ಜಿ ಅವು ಎಂಕಲ್ನೆಕ್ ಉಂಡು ನೆಕ್ಕೇತು ಗೊತ್ತುಂಡು ಈತಿಯಲ್ಲಿ 270 ಗೊತ್ತೇ ಇಜ್ಜಂಗೆ ಅಂತಾರೆ ಫುಲ್ ಎಣ್ಣೆ ಮಾಡಿ ಕಾರ್ ದೆಪ್ಪುನ ಹೋಲ್ತದ ಸುರ್ಪನಾಕಿ ಶೂರ್ಪನಕ್ಕ ಅಮ್ಮ ಒಳ್ಳೆರು ಪಪ್ಪ ಒಳ್ಳೆರು ಅಣ್ಣ ಒಳ್ಳೆರು ದಾಯ ಕೊರೆಪ್ಪುನು ಹೂವಣ್ಣನ ಪ್ಲೇಟ್ ಕೊರ್ಲೆ ಇನ್ನೊಂಜಿ ಸ್ಪೆಷಲ್ ಮೀನ್ ಫ್ರೈ ಮೂಲು ಚಪಾತಿ ಉಂಡು ಉರ್ದು ದೋಸೆ ಉಂಡು ರೊಟ್ಟಿ ಉಂಡು ಅಂಚನೆ ಕೂಡ ಮೂಲು ನೀರ್ ದೋಸೆ ಎಲ್ಲ ಉಂಡು ದಾದ ಪಂಡ ಅಂದು ಪೂರ ಚೂರ್ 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 ಹಿಟ್ಟಿತ್ತು ನಾನು ಅದೇ ಪೂರ ಚೂರ್ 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 ಹಿಟ್ಟಿತ್ತಡು ಅಂಚ ಒಂಜಿ ರೆಸಿಪಿ ಮಾಡ್ತೀನಿ ಹ್ಯಾಪಿ ಬರ್ಡೇ ಟು ಯು ಹ್ಯಾಪಿ ಬರ್ಡೇ ಟು ಯು ಬೊಕ ಈತ್ನಟದ ಎಂದು ಮಾಡ್ತೀನಿ ಆ ಎಂದ ಬಿಸತಿ ಬತ್ತೊಂದು ಉಂತುದೆ ಮೂಲೊಂಜಿ ಬಂಗುಡೆ ಫ್ರೈ ಆಯ್ನ ಬಂಗುಡೆ ತುಂಡು ಮಲ್ಪೇರೆ
ತಟ್ಟಕಾಡು ತುಂಡು ಮಲ್ಪನೆ ಕೂಡಂದ ಈ ಚಾಪ್ ಮಲ್ಪನೆ ತರಕಾರಿ ಕಟ್ ಮಲ್ಪನ ಫಲ ಎಂದಿದ್ದು ಮಂಚಾಸಲು ನೀರು ದೋಸೆದ ಬಂಗುಡೆ ಫ್ರೈ ನೀರು ದೋಸೆದ ಬಂಗುಡೆ ಫ್ರೈ ಎರಡು ನಮ್ಮನೆ ಉಪ್ಪುಂಡು ನಕ್ಲೆ ಉಪ್ಪು ಅಂದ ಬೇಕು ಗೊತ್ತಾಪನ ನೀರು ದೋಸೆದ ಫ್ರೈ ಇಂದು ಎಂಚುಂಡು ಟೇಸ್ಟ್ ಎಂಚುಂಡು ನೀರು ದೋಸೆದ ಮೀನ್ ಫ್ರೈ ದೋಸೆ ಮೂರು ಮೀನವಲ್ಲ ಹಾ ದೋಸೆದೊಟ್ಟಿಗೆನೆ ದೋಸೆದ ಮೇಲಿಗೆ ಮೀನು ಪಾಡ್ರೆ ನೀರು ದೋಸೆ ಮೈಪೆರೆ ಆ ಮೀನನ್ನು ಪಾಡ್ರೆ ಆವು ನನ್ನ ಈ ವ್ಲಾಗ್ ನಿಡೆ ಮುಗಿಪುಗ ನನ್ನ ಎಲ್ಲದ ವ್ಲಾಗ್ದೊಟ್ಟಿಗೆ ತಿಕ್ಕ ಆತ್ನೇಟ ಟೇಕ್ ಕೇರ್ ಬಾಯ್